ನೆಲ್ಲಿದಡಿ ಗುತ್ತುದ. ಎಸ್, ನೆಲ್ಲಿದಡಿ. ನೆಲ್ಲಿದಡಿ ಗುತ್ತುದ ಇಶ್ಯೂ ಬರ್ನ ಇರ್ ಸೋಷಿಯಲ್ ಮೀಡಿಯಾಡ್ ಒಂಜಿ ವಾಯ್ಸ್ ರೈಸ್ ಮಲ್ಪಾರ್, ಎನ್ನ ಜೀವ ಬೋಡಾಂಡಲ ನೆಲ್ಲಿದಡಿ ಗುತ್ತು ಕೊರ್ರೆ ಅಂತ ತಯಾರುಲ್ಲ ಪಂಡದು. ಈತ್ ಮಲ್ಲ ದುನ್ನದ ಪಾತಿರ ದಾಯಗ್ ಬೋಡಾದ ಇರ್ ಪಂಡರು? ಬೇಸಿಕಲಿ ಎಂಕ್ ರಡ್ಡ್ ಅಮ್ಮೇರು ಗೊತ್ತಂಡೆ. ಒಂಜನ್ನ ಪುಟ್ಟಾದಿರ ಬಯಾಲಜಿಕಲ್ ಅಮ್ಮೇರು, ಬೊಕ್ಕೊಂಜಿಂಗೆ ಜೀವ ಕೊರ್ತಿನ ಅಮ್ಮೇರು. ಅವು ಜುಮಾದಿ ನೆಲ್ಲಿದಡಿತ ಸರ್ವೈಲ್. ಅವು ಯಾನ್ ಯಾನ್ ಎಕಡೆ ಸ್ಟಾರ್ಟ್ ಮಲ್ತೆ, but we could not complete. ಯಾನ್ ಒಂಜಿ maybe 1.5 year, one one and half year ಪುನಗ ಏನನ್ನು ಪಿದಾಯಿ ಒಂಜಿ ಪಜೆ ಪಾಡ್ದು ಗಬ್ಬರೆ ಬಡ್ದಿತ್ತೇರಿಗೆ ಇಲ್ಲಾಡ್. So suddenly after some time ದಾಲ ವಾಯ್ಸ್ ಇಜ್ಜಿ ಪತ್ತು ಪಾರ್ ಬತ್ತುನಗ ಯಾನ್ ಕಂಪ್ಲೀಟ್ ಬ್ಲೂ ಆದಿತ್ತೆಗೆ, ಬ್ಲೂ ಆದ್ ಸೈತ ಲೆಕ್ಕ ಇತ್ತಿಜಿ. ಡಾಕ್ಟ್ರ್ ಬತ್ತೀರ್, ಅಮ್ಮ ಸುದ್ದಿ ಪೋಂಡು. ಡಾಕ್ಟರ್ ಬಜ್ಪದ ಭಾಸ್ಕರ್ ರಾವ್ ನಿತ್ತೀರ ಅಪಗ ಮಲ್ಲ ಡಾಕ್ಟ್ರ್. ಆರು ಬತ್ತೀರ್, ಅರ್ಧ ಬಂಡೇರು ಟೂ ಲೇಟ್ ಅಂಡ್ ಪೋದಾತನ ಬಂಡೇರಿಗೆ ಪೋದಾತನ ಐನು ಮಣ್ಣು ಪಾಡ್ಲಿ ಪೊತ್ಪಾರೆ ಆಪುಜಿದೆ ಇಲ್ಲೇ ಬಲ್ಲೆತ್ತ ಮಣ್ಣು ಕೊಂಬುಲೆ ಪಂಡದು. ಆರು ಪೋಯಿರು ಪೋದು ಅಮ್ಮೀರೆ ಎಂಗೆಲ್ಲ ಬತ್ತದ ಬುಡ್ದು ಪಿದ ಬನ್ನಕ ಬೊಬ್ಬೆ ಅಡಿ ಜೋರು ಇಲ್ಲಡ ಅಭ್ಯಾಸ. ಯಾನ್ ಎಲ್ಲಿ ಬಾಲೆ ಅಪ್ಪಗ ಬಾರಿ ಪೊರ್ಲು ಇತ್ತಾಗೆ, ಯಾನ್ ಮಾತ್ರೆಲ್ಲ ಮೋಕೆಗೆ ಅಂಚ ಐತೆ ಬೊಬ್ಬೆ ಅವಡ ಐತೇರು. ಅಪ್ಪಗ ಅಮ್ಮೀರಿಗೆ ದಾದನ ಗೊತ್ತಾಂಡು. ಅಪ್ಪ ಇಂಗ್ಲ ಅವೆ ಕೈತಲ್ ಐದ ನೆಲ್ಲಿದಡಿತ ಆರು ಕೈ ಮುಕ್ಕಿದ್ದು ಅಡೆಗೆ ಜುಮಾದೆ ಎನ್ನ ಈ ಬಾಲೆರಂಜಿ ಉತ್ಪಾದ ಕೊರ್ಲ ಪಂಡದು ಮಣ್ಣು ಜಾಲದ ಮಣ್ಣನ್ನು ಗೆತ್ತು ಉಂದೇ ನಿನ್ನ ಪ್ರಸಾದ ಪಂಡು ಎನ್ನ ಬಾಯಿಗೆ ಪಾಡಿಯರು ಮಣ್ಣನ್ನು. ಆ ಮಣ್ಣು ಪಾಡಿನೆಟ್ಟೆ ಒತ್ತೆ ಬಿಡ್ತಾನಾಗ ಸ್ಲೋಲಿ ಬ್ರೀದಿಂಗ್ ಸ್ಟಾರ್ಟ್ ಅಣಿಗೆ. ಬೊಕ್ಕ ಇಕ್ಕ ಒಂದು ಕಲರ್ ಮಾತ ತಿಲ್ಲಿಯರ್ ಶುರುವಾಂಡ್, ಬ್ಲೂ ಇತ್ತಿನ ನಾರ್ಮಲ್ ಇದಾವೆ ಶುರುವಾದ. Then I survived. So ಅಂಚ ಈ ಎನ್ನ ಕುಡಂಜಿ ಫಾದರ್ ನೆಲ್ಲಿದಡಿ. So I owe to him. ಅಂಚ ಒಂಜಿ ವೇಳೆ ಇನ್ ಕೇಸ್ ಜುಮಾದಿ ಅವಿನ ಅಕ್ಲು ದೆಪ್ಪುರಿಂದ ಅಂಡ, in case sacrifice required, I can sacrifice my this life for his sake, because it has given by him only. ಅಂಚ ಜುಮಾದಿಗೆ ಬೊಡಾದು ಆರೆ ಕೊರ್ನೆ ಜೀವ ಅರೆ ಬೋಡಾದ ಕೊರ್ಪಿನ it's A great ಎಂತ ಪುಣ್ಯದ ಕೆಲಸ ಎನ್ನುವೆ. ಇತ್ತೆಲ್ಲ ಅಂಚ ಏನು ಪೋದಿತ್ತೆ ಗೊತ್ತುಜ್ಜಿ ನಲ್ಲ ಗೊತ್ತು ಇತ್ತ ಸರ್ಕಾರ ಇಂಜ ಮಲ್ಪೀರು. ಬಟ್ ಅವೇ ರೀಸೆಂಟ್ ಆದ ಒಂಜಿ ಇಶ್ಯೂ ಬತ್ತುಂಡು. ಅಡೆಗ್ ಒಂಜಿ ನೆಲ್ಲಿದಡಿ ಗುತ್ತುಗು ಪೋದು ದೈವಗು ದೀಪನ ಅಥವಾ ಪೂನೀರ ದಾದನಲ್ಲ ಒಂಜಿ ಫ್ಯಾಮಿಲಿ ಪೋದು ದಿಯೋಡುಂದಾಂಡ ಅಲ್ಪದ ಲೋಕಲ್ ಗವರ್ಮೆಂಟ್ the locals permissions ಗೆತೊಂದು ಪೋಡು ಒಂದು ಬತ್ ಪೋಡು ಪನ್ಪಿನ ಒಂಜಿ ಅಕ್ಕಲ ಒಂಜಿ ಅಪೀಲ್ ಇತ್ತು. ಅಪೀಲ್ ಅತ್ತ. ಅವು ಬುಡ್ಪೂಜೆ ಪೋರೆ. ಪೋರಣಿ ಬುಡ್ಪೂಜೆ. ಐಕಿತ ಒಂದು ಪೂರ ಕಂಪ್ಲೀಟ್ ಫೆನ್ಸಿಂಗ್ ಪಡೆದಿರು. ಈ ತಡೆ ಪೋಡಂಡ ಎಮ್ ಆರ್ ಪಿ ಎಲ್ ಉಲಾಯಿಡ್ದಾದ್ ಆ ಸೆಕ್ಯೂರಿಟಿ ಹೋಲ್ಡ್ ಏರಿಯಾ ಪೋದು ಬೊಕ್ಕ ಉಲಾಯ್ ಪೋಡಡೆ ಪೋಪುಂಡ. ಅವು ಅಕ್ಲು ಬುಡ್ಪೂಜೆ ಮಕ್ಳು ಸೂರು ಅಪ್ಲಿಕೇಶನ್ ಕೊರಡು, ಎಂಕಲ್ ಫಂಕ್ಷನ್ ಉಂಡು ಆಗ ಬರ್ರೆ. ಅಕ್ಲು ಬೊಕ್ಕ ಆಧಾರ್ ಕಾರ್ಡ್ ಚೆಕ್ ಮಲ್ತದು, ಅದನ್ನ ದೀದ್ ಕಾಪಿ ಕಾಪಿ ಗೆತ್ತದು ಇದು ಬೊಕ್ಕ ಪೋರೆ ಬಿಡ್ಪಿನಿ. ಲಾಸ್ಟ್ ರೀಸೆಂಟ್ಲಿ ಇಚ್ಛೆ ಅನ್ಪಂಡ ಅಕ್ಕಲ ಒಂದು ಮ್ಯಾನೇಜ್ಮೆಂಟ್ ಸಂಬಡಿ ಚೇಂಜ್ ಮೆಡ್ರಾಸ್ ಪಂಡದು. ಈ said no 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 more, enough is enough ಪಂಡದು. ಆಲ್ರೆಡಿ ಒಂದು ಎಕ್ವೈರ್ ಆತನತ್ತೆ, that area is acquired and separate place is given. And ಜುಮಾದಿ ಪೊರೆಕೆನು ಜಲ್ತಿಡುದು. ಅಂದು ಜುಮಾದಿ ಖಂಡಿತ. ಪೊರೆಕೆನುಜಿ ಅವು ಪಂಡ. ಅಲ್ಪ ಜುಮಾದಿನ ದಾದ ಪಂಡ ಲಾಸ್ಟ್ ಟೈಮ್ ಒಂಜಿ ಏನ್ಲ ತುಯ್ಯ ನುಡಿಗೆ ಕೊರಿಯನು ಜುಮಾದಿನ ನುಡಿಗಟ್ಟೆ ಎಂಚೆತ್ತನು ಪಂಡ, ಎನ್ನ ಮನೆ ಮಂಚವನು ನಿಕಲು ಕೊನವಲಿ ಅಂಡ ಮೂಲು ವಿಷ ತಗ್ಗವನ ಗುಯಲನು ಕೊನಯರ ಸಾಧ್ಯನಾ? ಆಕ್ಚುಲಿ ವಿಷದ ಗುಯಲ್ ಉಂಡು ಬೊಕ್ಕ ಮಣ್ಣೆ ಒಂಜಿ ವಿಷದ ದೆಪ್ಪುನ ಐತ ಒಂದು ಐಕ್ ಬ್ಯಾಕ್ ಗ್ರೌಂಡ್ ಸ್ಟೋರಿ ಉಂಡು ಒಂಜಿ ಆತಿನ ದುಂಬು. ಅವು ಎಂಚ ಪಂಡ ಅವು ಆತಿನೇ ಒಂಜಿ ಎಂಚಿನ ಕುಡೊಂಜಿ ಗುತ್ತುಂಡು. ಅವು ಬತ್ತಿನಿ ಪೆರ್ಮುದೆದ ಅಲ್ಪರ್ದ ಒಂಜಿ ಇಲ್ಲಡ್ದು ಇತ್ತಿನ ಮುಲ್ತ ಒಂಜಿ ಜನ ಪೋಯಿನಾರು ಅರ್ನ ಒಟ್ಟುಗೆ ಅನ್ ಬರೋಡಕ್ಕೆ ಇನ್ನೆಕ್ ಬರೋಳಿ ಬರ್ಪ ಎಂಚಿನ ಎಂಕ್ಲೆಗ್ ಎಂಕ್ಲ ರಕ್ಷಣೆ ಮಲ್ಪುನ ದೇವಣ್ಣ ಬರೋಳಿಂದ ಅಂಚ ಅರ್ನ ಪಿರವಾಡ ಬರ್ತದೆ ಬತ್ತದ ಅಕ್ಕನ ಇಲ್ಲಡಿತ್ತದ್ಗೆ ಇಲ್ಲಡ ಬೊಕ್ಕ ಯಾನ್ ಊರ್ದ ದೈವ ಅವಡು ಎಂಕ್ ಪಂಡ ಅಲ್ತಿಡ್ದು ಒಂಜಿ ತಾರಾಯಿನ ಪಾರಾಯರಿಗೆ ಹಾಕ್ಲಿ ಆರು ಇಲ್ಲದಾರು ಗುರ್ಕಾರಿ ಅನ್ ಗುರ್ಕಾರಿ ತಾರ ಅದು ಅವು ತಾರಾಯಿ ಬೋರ್ ಅಲ್ಪ ಪೋಪುನಗ ಒಂಜಿ ಪಿಲಿಲ ಪೆತ್ತಲ ಒಟ್ಟು ಜತ್ತೊಂದು ಪಾತೆರಂದುಲ್ಲ ಇತ್ತ. ಸೊ ಆ ಜಾಗ ನಾವು ನಿಲ್ಲಿದ ಮರ ತಡಿಟ್ಟು. ಸೊ ನಿಲ್ಲಿದ ತಡಿ ಪಂಡ ಆಯ್ಕೆ ಪುದರ್ ಬೈತಿನ ಅಂಚ ಆಯ್ಕೆ ಅವ್ಲು ಇತ್ತ ಬೊಕ್ಕ ಅವೇ ಜಾಗನ ಸೆಲೆಕ್ಟ್ ಮಲ್ತೀರು. ಸೆಲೆಕ್ಟ್ ಮಲ್ತ ಕೆಸರುಗಲ್ಲ ಪಾಡ್ರೆ ಒಂಜಿ ಬಾರಿ ಮಲ್ಲ ಮೇರು ಮರ್ದು ಕೊರ್ಪಿನಾರು ವೈದ್ಯರು ಅರಡ ವಿಷತ ಕಲ್ಲು ಇತ್ತಂದು. ಒಂಜಿ ಕಲ್ಲು ಇವಳು ತಿಬಾರುಡು ಅನ್ನ ಗುಯಲ್ ಪಾಡ್ದಿರು, ಅವು ಇತ್ತಲ್ಲ ನೀರು ಬಾರಿ ಪವಿತ್ರ ಅಂಚ. ಬೊಕ್ಕೊಂಜಿ ಕಲ್ಲನ್ನು ಕೆಲವೊಂದು ಪೇರ್ ಐಕ್ ಪಂಚಾಂಗ ಪಾಡ್ನ ಇಟ್ಟು ಪಾಡ್ದಿರೋದು, ಕೆಲವೊಂದು ಗುಯಲ್ದ ನೀರಿಡ ಪಾಡ್ದಿರಂದು ಮೂಲು ಅಂತೂ ಅಲ್ಪ ಕಲ್ಲು ಪಾಡ್ದು ಬೊಕ್ಕ ಅಲ್ತ ಅವಿನ ಲಕಾಯಿ ಮಧ್ಯೆ ದೈವ ಮೂಲು ಪ್ರತಿಷ್ಠೆ ಮಲ್ತದ್ದು. ಇಡೀ ಊರಿಗೆ ಒಂಜಿ ದೈವ ಅದು ಆರು ಮೇರೇನಿ ಏರು ಜುಮಾದಿ ಅಂದ್. ಸೊ ಅವು ಇತ್ತ ಮೊಕ್ಕಲ್ನ ಉಲಾಯಿ ಉಂಡು ಮೊಕ್ಕಲು ಬೇತೆ ಜಾಗ ಕೊಡ್ತೀರಿ. ಅವು ದೈವ ಪೋರಕೇನುಜಿ ಪಂಡ ಯಾನ್ ಪೋಪಿ ಒಂಜಿ ಬರಣಿ ಪ್ರಶ್ನೆ ಏನಾಗಲ ಅಂಚನೆ ಬತ್ತಂಡು ಒಂಜೇ ಮಲ್ಲಿಗೆ ಮೂಲು ತೆಡಿಲು ಬುಡ್ದು ಅಂಚನೆ ಒಂಜಿ ಪ್ರತಿ ಜನ ಭೂಕಂಪ ಬಿನೆ ಆದು ಪೋಡತ್ತಂದೆ ಯಾನ್ ಪೋಂಡಲ ನಿಕ್ಲು ಪೋರೆನ್ನಲ್ಲ ಯಾನ್ ಕೂಡ ಇದೇ ಮೂಲು ಬರುವೆ ನಿಕ್ಲು ಎನ್ನ ಇರು ಯಾನ್ ಪೋತ ನಿಕ್ಲು ಎಣ್ಣೆ ಇರಡಲ್ಲ ಎಂಕ ಪೋಪುಜಿ ಅಂಚ ಬತ್ತು ಬೊಕ್ಕ ಮಸ್ತ್ ಡ್ಯಾಮೇಜ್ ಮಾತಾಂಡ ಎರಡು ಮೂರು ತೂ ಮತ್ತ ಬೂರು ನಾಲ್ಪದ ಬರಿತ ಬಿಲ್ಡಿಂಗ್ ಮತ್ತ ಪ್ರಾಪರ್ಟಿ ಕೂಡ ಪ್ರಾಪರ್ಟಿ ಬೊಕ್ಕ ಹೈಟ್ ಹೈಟ್ ಕಟ್ಟರೆ ಬಿಡ್ಪುಜಿ ಅವು ಐತ್ ಐಡ್ದು ಮಿತ್ತು ಬೋರವೆಲ್ಲ ಅಂಚ ಅಂದ್ ಅಂಚ ಒಂದೇ ಉಂಟು. ಸೊ ಲೀಸ್ಟ್ ರೀಸೆಂಟ್ಲಿ ಯಾಕೆ ಬಂದ್ ಮಲ್ತಿರು ನಿಕ್ಲು ಪೋರೆ ಆಪು ಬುಡ್ಪುಜಿ ಅಂತ ಪೋರೆ ಅಪಗ ಮತ್ತಂತೆ ಗಲಾಟೆ ಪೂರ ನನಗೆ ಬೊಕ್ಕ ಟೆಂಪರರಿ ಬುಟ್ಪ ಇಂಗ್ಲು ಬೊಕ್ಕ ಇನ್ನು ಡಿ ಸಿ ಮತ್ತು ಮೀಟಿಂಗ್ ಆದು ಅವು ಡಿ ನೋಟಿಫಿಕೇಶನ್ ಮಲ್ಪರೆ ಎಂಕ್ಲು ಗೌರ್ಮೆಂಟ್ ಪಾತೆರುವ ವೈಕ್ಲ ಜನಕಲು ಒಟ್ಟಾవుಡು ಇತ್ತೆ ಒಂದು ಒಟ್ಟಾದಿನಿ ಪಬ್ಲಿಕ್ ದಾಗ್ಲಿ. ಅಂದ್ ಇತ್ತೆ ಪಬ್ಲಿಕ್ ಒಟ್ಟಾತಿನಿ. ಪಬ್ಲಿಕ್ ಒಟ್ಟಾತಿನಿ ಆ ಇಲ್ಲ ದಕ್ಲು ರಡ್ಡ್ ಅವು 14 ಇಲ್ಲು ಉಂಡಟ್ ಗೊತ್ತು ಅಲ್ಪ ಲೋಕಲ್ ಐತ ಆಯ್ಕ ಸಂಬಂಧ ಪಡೆಯಿನ ಓಕೆ ಅಕಲು ಒಟ್ಟಾದ ಪೋಯರಡ it Officially, but ಇತ್ತೆ it has gone out of their hand. Public ಮಾತ ಒಟ್ಟಂಡ ಬುಡ್ಪುಜೆರ್ ಇತ್ತೆಲ್ಲ ಇನ್ ಕೇಸ್ they root ಎಲ್ಲ ಪಬ್ಲಿಕ್ ಜನ ಒಟ್ಟ ಇರಡ ಆಪುಜಿಂದ ಇಜ್ಜಿ ಜನ ಜನ ಬಲ ಇತ್ತಿನ ಅಲ್ಪದ ಲೋಕಲ್ಸ್ ದ ಎಂಚ ಸಪೋರ್ಟಿವ್ ಅದು ಇಲ್ಲೇರೆ ಅದೊಂದು ಸಪೋರ್ಟ್ ಮಾತ್ರ ಅವಲಿ ಒಪ್ಪಡೊಂದೇ ಉಂಟು. ಎಂಕ್ಲೆ ಇಲ್ಲ ಮಾತ್ರ ಜವಳಿ ಅವಲಿ ಆ ಮಂಡಿಗೆ ಬತ್ತಿನ ಮೇಲೆ ಉಪ್ಪಂದು ಇತ್ತೆ ದೈವ ಅಂತೆ ನಾರ್ಮಲ್ ದೈವಕ್ಕೊಂದು ಪ್ರತಿಷ್ಠೆ ಬೇತೆ ಒಂದು ಬೇತೇನೆ ಒಂದು ವಿಶ್ವ ಬೇತೆ ಆಕ್ಲು ಸುರುಟ್ಟು ಮತ್ತೆ ಅವೇನು ಇಗ್ನೋರ್ ಮಲ್ತೆ ಜಂಡ ಸುರುಟೆ ಆತೋಡವು ಅವು ಮಾತ್ರ ಮಲ್ದಿಜೀರು ಕಾಸು ತಿಕ್ಕನಾಗ ಬೇಲೆ ತಿಕ್ಕನಾಗ ಅವು ಮತ್ತೆ ಬೆನಿಫಿಟ್ ಗೆತ್ತೊಂದಿರು ಅಂಚೆ ಅದು ಪುನಗ ಅವು ಅಂಚೆನೆ ಪೋಂದಿತ್ತು ಇತ್ತೆ ಮಕ್ಕಳು ಬಂದ ಮಲ್ತಿನ ಜನಕ್ಕೆ ಕೊಂಡಿರು ಬೊಕ ದೈವ ಪೋರಕೇನು ಜೊತೆ ದೈವರ ಪೋರಕೇನು ಪನ್ನಗ ದೈವ ದಾಯ ಪೂಜೆ ಮನ್ಪೇರು ಕೆಲವರು ಅಕ್ಲೆ ದಾಯ ಪೂಜೆ ದಾಯ ತಾನೆ ಮಾತ್ರ ಜನ ಮಲ್ದಿನ ತಕೊನಪುನು ಅತಿ ಬುದ್ಧಿವಂತ ಅಂಡ ಐತ ಅತಿ ಅಂದ್ ಅತಿ ಒಂದೇ ಬುದ್ಧಿವಂತ ಎಂಕಲ್ಲಕ್ಕೆ ಜಮಂಟ ಎಂಕಲಿಗೆ ಅವೇ ಜಾಗ ಬೋಡು ಆ ಜಾಗಡು ಏತೋ ಕಾರಣಿಕಲು ಆತಂಡು ಸುಮಾರು ಒಂದು ಎನ್ನ ಒಂಜಿ ಇನ್ಸಿಡೆಂಟ್ ಆಗ್ತದೆ there are many incidents. So ಅಕ್ಲೆ ಮತ್ತು ಅವೇ ಜಾಗಡ್ ಇತ್ತನೇ ಬಾರಿ ಅನುಕೂಲ ಅಲ್ಲ ಅವು ಬರೆಗೆತ್ತೆರಡ ಈ ಬಾರಿ ಮುಟ್ಟಲ್ಲ ಹೋಗಲಿ ಖಂಡಿತ ಮೇನ್ ಅವೇ ಅಕ್ಲೇನ ಇತ್ತೆ ನಮಕ್ ಲೀಗಲಿ ಫೈಟ್ ಮಲ್ಪೊಡು ಅಲ್ಪದ ಲೋಕಲ್ಸ್ ಲೋಕಲ್ಸ್ ಮಲ್ಪೆ ಮಲ್ಪೇರು ಸಿ ಲೋಕಲ್ಸ್ ಅಂದು ಏರ್ಲ ಇತ್ತೆ ಮಾತ್ರ ಲೋಕಲ್ಸ್ ಅದು ಮಾತ್ರ ಜನ ಸೇರಿದೆ ಇತ್ತೆ ಈಗ ಅಂದ್ ಇತ್ತೆ ರೀಸೆಂಟ್ ಆದ ಪಬ್ಲಿಕ್ ಸಂಘ ಸಂಸ್ಥೆಗಳು ಮೀಡಿಯಾ ಅಡ್ವರ್ಟೈಸ್ ಮಲ್ತದ್ದು ಕಂಡಪಟ್ಟ ಜನ ಸೇರಿಯರ ಈಗ ಆತ ಜನ ಸೇರಿ ಮಕ್ಕಳಿಗೆ ಆಪುಜಿ ಬಂದ್ರೆ ಆಪುಜಿ it's not possible ಇದು what ever the reason ಐಟ್ ಅಕ್ಲು ಒಗ್ಗಟ್ಟು ಪಡು ಪಂದకుಲ್ಲಲ್ಲ ದೈವನಾಥ್ ಕೊನಾರೆ ಪಬ್ಲಿಕ್ ಮತ್ತೆ ಸೇರಂಡ even government has to bend ಅಂಚದಲ್ಲ ಆಪುಜಿ ಕೋರ್ಟಿಗೆ ನೋಡಿಗೆ ಜಲ್ಲಿಕಟ್ಟು ತಮಿಳ್ನಾಡು ಸುಪ್ರೀಂ ಕೋರ್ಟ್ ಅಕ್ಲು ಸೂಪರ್ ಮಲ್ತಿಜಿ ಅಕಲ್ನ ಅಕಲ್ನ ಜಡ್ಜ್ಮೆಂಟ್ನು ವೇವರ್ ಮಲ್ತದೆ ಅಕ್ಲು ಬುಡ್ದು ಕೊರ್ಜಿಯರ. ಸೊ ಜನ ಅಕ್ಲ ಆತ ಒಟ್ಟಾಯಿರು ಜನ ಅಂದ ಆತ ಒಂದು ಸ್ಟ್ರೆಂತ್ ಇತ್ತು ಯಾರು ಮರಣೆ ಅವಲ್ಲ ಪಂಡೆ ನೆಲ್ಲಿದರೆ ಇಟ್ಲ ಸರಿ ಮುಂಚಿದ ಮತ್ತೆ ಆತನ ಆಪುಜಿಂದ ಪನ వచ్చిನ ದಾಯಗ ಆಪುಜಿ ನಮ್ಮ ಮುಲ್ತ ಜಾಗ ನಮ್ಮ ಇತ್ತೆ ಮುಲ್ತ ಇತ್ತಿನಕ್ಲು ಅವು ಆಮೇಲೆ ತಪ್ಪಾತು ಮಸ್ತ್ ಜನ ತಪ್ಪು ಅದು ಪರಿ ಅವು ಬಟ್ ಐತಾರ್ಸದ ಎಂಕ್ಲು ತಪ್ಪು ಮಾತ್ರ ಎಂಕ್ಲಿಗೆ ಪಾಚಿ ಕೊರಡುಂದಲ್ಲ ಇಜ್ಜಿದೆ ತಪ್ಪಾದ ಪರಿ ಅವು ಅಂಡ ದೈವನ ಇರ್ತನ ಕೆಲಸ ನಮ್ಮ ಮಾತೆಲ್ಲ ಒಟ್ಟಂಡ ದಾಯ ಕೊನಪಿದ್ದು ದೈವ ನಮ್ಮನೆ ನಮ್ಮ ಒಗ್ಗಟ್ಟು ನಮ್ಮನೆ ಅರ್ಧ ಮನಸ್ಸು ಮಲ್ತಂದ ದೈವ ಅದು ಮಲ್ಪುನು ದೈವ ಅನ್ಪುಡಿ ಅನ್ಪ ಪೂಜಿ ತೂಕದು ನಿಕಲ್ ತುಂಪಲ್ಲಿ ಯಾನ್ ನಿಕಲ್ ಸಹಕಾರ ಉಂಡು ಪನ್ಪುಂಡು ಅಂಚ ಒಂಜಿ ಉಂಡು ಎಂಕ ಬಂಡ ಪರ್ಸನಲಿ ಅನ್ನ ಒಂಜಿ ಆಸೆ ಒಲಿಪ್ಪೋಡು ಐಕ್ಯದಲ್ಲ ಅಜ್ಜಿ ತುಳುನಾಡು ಸೃಷ್ಟಿಯೇ ಅಂಚೆನೆ ಪರಶುರಾಮನ ಸೃಷ್ಟಿಯೇ ದೈವ ದೇವರನ್ನ ಅವು ಅಂಚೆನೆ ನಮ್ಮಿ ನಕ್ಲಿಗೆ ಎಂಬು ಖಂಡಿತ ನಮ್ಮಿ ನಕ್ಲಿಗೆ ಐತ ಬೆನಿಫಿಟ್ ಆಗ್ಲೇ ಗೊತ್ತು.